ನಮಸ್ತೆ ಮಾತಿರಗ್ಲ ತುಳು ಕವಿತೆ ಬರವು ಬಕ್ಕ ಓದಿನಾರು ಶುಭೋದಯ ಸುಟ್ಟಟ್ಬಿಟ್ಟೆ tere ಬರವು ಪುಡಮಿ ಅಪ್ಪೆನ ಬುಲಿಪು ಪನುಡೇರೆಡ ಪುಡಮಿ ಅಪ್ಪೆ ಯಾನೆನ್ನ ಬೀಜಾರ್ದ ಕತೆನು ಪನುಡೇರೆಡ ಪುಡಮಿ ಅಪ್ಪೆ ಯಾನೆನ್ನ ಬೀಜಾರ್ದ ಕತೆನು ಉಲಯುಲಯೇ ನಿಂಗೊಂದುಲ್ಲೆ ಪನಿಯ ರಾವಂದಿ ಎತೆನು ಉಲಯುಲಯೇ ನಿಂಗೊಂದುಲ್ಲೆ ಪನಿಯ ರಾವಂದಿ ಎತೆನು ನೋಪೆರೆ ಮನಸ್ಸಾಪುಜಿ ನಿರಿಯರ ಬಾಯ ಬರ್ಪುಜಿ ನೋಪೆರೆ ಮನಸ್ಸಾಪುಜಿ ನಿರಿಯರ ಬಾಯ ಬರ್ಪುಜಿ ಕರ್ಲ ಕುರ್ಲೆಲೆನ್ನ ಮಲ್ಪಿ ಅನ್ಯಾಯ ತಡೆಯರಾಪುಜಿ ಕರ್ಲ ಕುರ್ಲೆಲೆನ್ನ ಮಲ್ಪಿ ಅನ್ಯಾಯ ತಡೆಯರಾಪುಜಿ ಕಂಡ ಸಾಗೋಲಿ ಉಂತಾಯಿರು ನೇಜಿ ನಡ್ಪಿನಲ್ಪ ಸಿಮೆಂಟ್ ಪಾಯ ಪಾಡಿಯರು ಕಂಡ ಸಾಗೋಲಿ ಉಂತಾಯಿರು ನೇಜಿ ನಡ್ಪಿನಲ್ಪ ಸಿಮೆಂಟ್ ಪಾಯ ಪಾಡಿಯರು ಇತ್ತಿ ದೈಮರಕ್ಲೆನ್ ಕಟ್ತೇರು ಅಕ್ಕ ಸೊದೆತ್ತರ ಕಟ್ಟೋನ ಕಟ್ಟಿಯರು ಇತ್ತಿ ದೈಮರಕ್ಲೆನ್ ಕಟ್ತೇರು ಅಕ್ಕ ಸೊದೆತ್ತರ ಕಟ್ಟೋನ ಕಟ್ಟಿಯರು ಕೆದು ಬಚ್ಚಾಯರು ತುದೆ ತಿರ್ಗಾಯರು ಕಡಲ ಬಂಜಿಗು ನಂಜಿ ಜಿಂಜಾಯರು ಕೆದು ಬಚ್ಚಾಯರು ತುದೆ ತಿರ್ಗಾಯರು ಕಡಲ ಬಂಜಿಗು ನಂಜಿ ಜಿಂಜಾಯರು ಅಲಿಯಂದಿ ಪ್ಲಾಸ್ಟಿಕ್ ರಕ್ತ ಬೀಜನು ಪುಟ್ಟಾಯರೆ ಪುರಾ ಒಂಜಾಯರು ಅಲಿಯಂದಿ ಪ್ಲಾಸ್ಟಿಕ್ ರಕ್ತ ಬೀಜನು ಪುಟ್ಟಾಯರೆ ಪುರಾ ಒಂಜಾಯರು ಬೆಚ್ಚ ಇಸಗಾಲಿ ಪಾರಾದು ರಕ್ಷಣೆಗಿತ್ತಿ ಛತ್ರನು ಒಟ್ಟೆ ಮಲ್ತೇರು ಬೆಚ್ಚ ಇಸಗಾಲಿ ಪಾರಾದು ರಕ್ಷಣೆಗಿತ್ತಿ ಛತ್ರನು ಒಟ್ಟೆ ಮಲ್ತೇರು ಜನ ಸೇರಾದು ಪಸಂದ್ರ ಆಳಾಂಡಂದು ಮತ್ತರ್ಮೇಡ್ ಎಡೇನ ಬುಲ್ತೇರು ಜನ ಸೇರಾದು ಪಸಂದ್ರ ಹಾಲಾಂಡಂದು ಮತ್ತರ್ಮೇಡ್ ಎಡೇನ ಬುಲ್ತೇರು ಕ್ಷಮಯಾ ಧರಿತ್ರಿ ಪನ್ಪಿ ಉರ್ಲ ಪದರದೀತೆರೆಂಕ್ ಕ್ಷಮಯಾ ಧರಿತ್ರಿ ಪನ್ಪಿ ಉರ್ಲ ಪುದರದೀತೆರೆಂಕ್ ಮನಿಪ್ಪಂದೆ ಉಲ್ಲೆ ಪಂದು ಲಕ್ಕಾವೊಂದುಲ್ಲೆರು ಬೊಕ್ಕ ಬುಕ್ಕಲಾ ಕಲಂಕ್ ಮನಿಪ್ಪಂದೆ ಉಲ್ಲೆ ಪಂದು ಲಕ್ಕಾವೊಂದುಲ್ಲೆರು ಬೊಕ್ಕ ಬುಕ್ಕಲಾ ಕಲಂಕ್ ಕರ ಒಂದುಂಡೆನ್ನ ಕರ್ಲು ಸೈಸ್ಯ ರಾವಂದಿ ಬೇನೆಡು ಕರ ಒಂದುಂಡೆನ್ನ ಕರ್ಲು ಸೈಸ್ಯ ರಾವಂದಿ ಬೇನೆಡು ಬೇಜಾರ್ದ ಚೂರಿಜ್ಜಿ ಈ ಬುದ್ಧಿವಂತೆರೆನ್ಪಿ ಮಾನವೆರೆ ಮೋನೆಡು ಬೇಜಾರ್ದ ಚೂರಿಜ್ಜಿ ಈ ಬುದ್ಧಿವಂತೆರೆನ್ಪಿ ಮಾನವೆರೆ ಮೋನೆಡು ಲೆತ್ತೊಂದುಲ್ಲೆ ಕಡೆಯ ಸೊರಟು ಕಣ್ಣ ನೀರಾಜಿಂಡೆನ್ನ ಬುಲ್ತು ಬುಲ್ತುದು ಲೆತ್ತೊಂದುಲ್ಲೆ ಕಡೆ ಸೊರಟು ಕಣ್ಣ ನೀರಾಜಿಂಡೆನ್ನ ಬುಲ್ತು ಬುಲ್ತುದು ತಿರ್ಗದು ತೂವೊಂದಿಜ್ಜೆರು ಎನ್ನ ಜೋಕುಲು ದುಂಬು ಅರಿದು ಬಲ್ತ ಬಲ್ತದು ತಿರ್ಗದು ತೂವೊಂದಿಜ್ಜೆರು ಎನ್ನ ಜೋಕುಲು ದುಂಬು ಅರಿದು ಬಲ್ತ ಬಲ್ತದು ಸೋಲ್ಮೇಲ್